Hi guys, welcome to Vlogger Tuluve YouTube channel. ನೀವೇನ ಮತ್ತೆ ಯಾರು ಅಂತಂದ್ರೆ ಎಂತ ಅರ್ಥ ಮರ್ಯಾದೆ ಪೂರ ನೆಟ್ಟಗೆ ಹೋಗ್ಬಿಡ ಅಂದು. ಸೊ ಇಂಕುಲ್ ದಿನ ದೂರ ಒಬ್ಬನು ಕೊಡಿಚೆಗಾಲು ಪೋಂದುಲ್ಲ. ಸೊ ನಿಕ್ಲೆಗ್ಲ ತೋಯ್ಪವ ಕೊಡಿಚೆಗಾಲು ತೂಕ ಏತ್ ಪುಟ್ಟ ಬರ್ತಾರ ತೂಕ. ಎಸ್. ಸೊ ಮಸ್ತ್ ಜನ ಉಲ್ಲ. ಸೊ ವಿಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ, ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ. ಚೂರ್ views ಕೊರ್ಲೆ, ಚಾನಲ್ ಚೂರ್ views subscribe ಕೊರ್ಲೆ. ಮಲ್ಪಿಯಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ Okay, ಮಲ್ಪ್ಲೆ. Okay, done, done, done. Bye, guys. Hello guys, ಒಂದು ಬಚ್ಚಾ ಪಾರ್ಟಿ. ಯೂಟ್ಯೂಬ್ ಬ್ಲಾಗ್ ये ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್, ಶೇರ್, ಸಬ್ಸ್ಕ್ರೈಬ್. मेरे को एक काम करो ना, उसका फोटो भेज सकते हो का मास्टर और स्लेव का? ಪೋಯ್ ಪೋಯ್ ಪೋಯ್. 21. 21, 81. ಬೋಲು ಎಂಕಲ ಕೌಂಟಿಂಗ್ ದಾಲಿನಿ. ಪಿರಾಡ್ ಪೂರ ಬರೋದಿಲ್ಲೇರು, ಬಡತೊಂದು ಇಲ್ಲೇರು ಆಲ್ಮೋಸ್ಟ್. ಅಲ್ಲ, ಮೇರ್ಲ ಇತ್ತ ಬಡತರ ಒಯ್ದೇರು. Hi guys. Hi guys. ಪಾದಯಾತ್ರೆ ಆಲ್ತೊಂದಿಲ್ಲೇರಿಗೆ ತೂಕ ಒಂಜಿ 20 ಜನ ಜಾಸ್ತಿ ಇಲ್ಲ. ಫುಲ್ ಜಾಲಿ ಆಪುಡು. ವಿಡಿಯೋ ಎಲ್ಲ ಸ್ಕಿಪ್ ಆಲ್ಪೊಡ್ಚಿ, ಫಸ್ಟ್ ಲಾಸ್ಟ್ ಬಿಟ್ಟ ತೂಲೆ. ಸೊ ಜಾಲಿ ಮಲ್ಪು ಐಕ್ಲಿನಿ. ಫುಲ್ ಉಲ್ಲ, ಮಸ್ತ್ ಜನ ಉಲ್ಲೇರು. ಪಿರಾಡ್ ಪೂರ ಬರೋದಿಲ್ಲೇರು. अच्छा, वो जंपर सेटिंग करना पड़ता है ना उसको, वो चेंज करना पड़ता है. ಅಲೆಗೊಂಜಿ ಅಲೆಗೆ ವಾಟ್ಸ್ ಈ ಗುಡ್ಡೆಡ್ ಹಾಟ್ಸ್ಪಾಟ್ ದಾದ ಮಾರ್ರೆ. ಓ, ಫುಲ್ ಜಾಲಿ. ಎಂಕಲ್ನ ಅಪ್ಪೆ ಇದ ಪತ್ತದಲ್ಲ, ಅದ ಕೈಟ್ ಪತ್ತದ. ಆ ನೀರು ನೀರಿಗೆ. ಓ, ಬಾರಿ ಬಡತ್ತಾರೆ. ರೆಡಿ ಆಗ್ತೀರಿ ಪೂರ ಮಸ್ತ್ ಜನ. ಫುಲ್ ಜಾಲಿ. ವಿಡಿಯೋ ತೂಲೆ, ನಿಕ್ಕುಲ್ಲ ತೂಲೆ. ಅಬ್ಬಾ, ಯಾಲ್ಲ ಫಸ್ಟ್ ಟೈಮ್ ಬರ್ಪುಲ್ಲ ಇಡೆಗ್. ಓ, ಪೂರ ಬರೋಂದುಲ್ಲೇರು. ಒಂತೆ ಜನ ಪೋಯೆರು, ಎದುರು ಪೋಯೆರು. ಒಂತೆ ಜನ, ಒಂತೆ ಜನ ಅಲ್ಲೇ ಬರೋಂದುಲ್ಲೇರು ಪೂರ. ಸೊ ಬಲ ಇತ್ತೇನೆ ಬಾಜೆಲ್ಲ ಅಪ್ಪನಿಗೆ ಬಡತ್ತಿರ ಚೂರು. ಗುಡ್ಡೆ ಬಡತ್ತಾರೆ ಇಲ್ಲಿ. ಗುಡ್ಡೆ ಆತು, ಕಲ್ಲು ಚಾಲ್ ಉಂಟು. ಆ ಬಂದು ಅಲ್ಪ ಇದ್ದೀನಿ. ಜಾಗ್ರತೆ ಅಲ್ಪಿ. ಜಾಗ್ರತೆ ಆಗಲಿ. ಆ ಬೆಲ್ಲ ಬೆಲ್ಲ ಆರು ಚೂರು ಮಸಾಲೆ. ಆ ಪೂರ ರೀಲ್ಸ್ ದಾಕಿ ಪೂರ ಉಲ್ಲೇರು ಮುಲು. ಕೆಲವು ರೀಲ್ಸ್ ಮಲ್ಪುದಾಕಿ ಉಲ್ಲೇರು. ಕೊಕ್ಕರ ಕೊಕ್ಕರೆಗೆ, ಆ ಕೊಕ್ಕರ ಕೊಕ್ಕರ ಎಲ್ಲ ಉಂಟು ಪೂರ. ಗಂಟೆ ನಾಲರಾವದು ಬತ್ತುಡು. ಸೊ ಮತ್ತೆ ದೊಂಬುಲು ಉಂಟು. ಸೊ ಜಾಲಿ ಆಪುಂಡು. ಇಂಚ ಒಂಜಿ ಪಾರೆ ಮಸ್ತ್ ಜನ ಇತ್ತು. ಜಾಲಿ ಆಪುಂಡು ನಮಕ್ ಪಾರೆ. ನಡಪುನನೆ ಮಲ್ಲ ಬಂಗ. ನಡಪುನ ಒಂಜಿ ಬಂಗ ಆಪುಂಡು ಅತೆ. ಓ, ಎಕ್ಸಲೆಂಟ್. ಆ ದೂರೋಡ್ ಎಕ್ಸಲೆಂಟ್ ತೋಜು ಮನೆ ಗೈಸ. ಅಪ್ಪೆ ದೂರದೆ ಬ್ಯಾಗ್ ಬಾರ್ದು ಸಾಲೆಗ. ಮೂಲು ಸಾಲೆಲ್ಲ ಉಂಡ. ಅಬ್ಬಾ, ಏರಿ ಅಕ್ಲು ಪಿಟ್ಟೆಲ್ ಪೂರ ಪೋತ ಓಡೆ ಇದು. ಮತ್ತೆ ಅಂಕಲ ಪಿಟ್ಟೆಲ್ ಪೂರ ಎದುರು ಪೋತ ನೆಟ್ಟೇನಾ? ಆ ಅಲೆ ಇತ್ತೆ ಪರಪ್ಪನ ಸೀನ್ ಡಿಂಜೆ ಅಂಕಲು. ಎಟ್ಲ ಪೋಲಿ ಪರಪೋಲಿ ಒಲ್ಲ ತಿರ್ತೂರ ಲೈಕ್ ಅಂದು. ಜ್ವಾಲಿ ಭಯದ ಪೊಟ್ಟು, ಫುಲ್ ಜ್ವಾಲಿ. ಅಣ್ಣ, ಆಟಿ ಬರೊಂದಿಜ್ಜಿ. ಆಟೆ ಬರಂದಿಜ್ಜ? ಆಟೆ ಬರ್ಪಾಗ ಅಡ ಎತ್ತುಗ. ಆಂಟಿ, ಆಂಟಿ, ಫೋನು. ಅಲ್ಲ ಚಾಮುಂಡೇಶ್ವರಿ ಕಟ್ಟೆ ಒಂಜಿ ಪಾದೇರು ಏ ಪುರ. ಅಂಚಿ ಬೊಟ್ಟು. ನೇರ್ಲ ಬಡತ್ತಾರೆ ಇರ್ದುರ ಕೊಂಡಾಲ್ಗ ಯಾರೇ ಬಂತಾರೆ ಹಾಕ್ಲಿ ಇವರ ಪೋಯಿ ಮಾರ್ರೆ ಪೋಯ್ ಪೋಯ್ ಪೋಯ್. 1000 ಲೈಕ್ ತಗೊಂಡ ಪಾರ್ಟಿಗೆ ತಂದಿಲ್ಲ. 1000 ಲೈಕ್ ಆಡಲ್ಲ ಪಾರ್ಟಿ ನಿಕ್ಲಿ ಓಲು ಬೆದ್ರಾಡ ಕುಡ್ಲಾಡ ಬಾರಿ ಜನ. ಬರೀ ಒಳ್ಳು ಅರೆಗೆ ವಾ ನೆಟ್ವರ್ಕ್ ದಿಕ್ಕುನ ಈ ಗುಡ್ಡೆ ಖಾಲಿ ಖಾರ ಇಪ್ಪು ಅಕ್ಕ. ನನಗೆ ಬರ್ತಾ ಅಂತೀರ ತಾನೆ ನನಗೆ. ಅವು ಎಡಿಟರ್ ಏನಾಯ್ತಾ? ಸೊ ಎಡಿಟರ್ ಅನ್ಪುನ ಓಕೆ. ತಂಗುಳಿ ರಾಯಲಿಕ್ಕೆ. ಒಬ್ಬ ಬಚ್ಚಿನ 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 ಬಚ್ಚಿನ. ಏತುಂಟು ಮಾರೆ ನನ್ನಲ್ಲ ಉಂಟಾ ಉಂಟೇನಾ? ಅರೆ ಬೆಲ್ಲ ಪತ್ತೊರ್ಲಿ ಅದು ಸಲ ಪುರಿ ಇದೆ. ಅಬ್ಬಾ. ಅಲ್ಲ ಅಲ್ಲ ಯಾರು? ಏ ರಡ್ಡು ಬತ್ತಿದ್ದಾರಾ? ಬೆಲ್ಲ ಬೆಲ್ಲ ಅಂಚು ಬೋಂಡ ಅಂಚಿಡಿಪ್ಪಾರು. ಸಾಕಾಂಟಿಗೆ ಆರು ಎದುರು ಹಿಡಿತೀರಿ ತಿಗಿರ ಹತ್ತೀರ ಅಪ್ಪ. Excellent college. ಒಬ್ಬ ಬಚ್ಚಿಂಡು ನಲ್ಲಾಲುಂಡಿಗೆ ಪಾರೆ ಸೊ ಪೋಯ್ ಅನೇ ತುಂಬಿದೆ. ಅಲ್ಲಿ ಈ ತೆತ್ತರ ತೆಗ್ಲು ಜೋಕ್ಲು ಹುಷಾರ್ಲೇರು ಬೇಗ ಬತ್ತು ಕುಲ್ದೇರು ಮಲ್ಲಾಕ್ಲು ಪ್ರೇಜರ್ ಇಜ್ಜಿ ಜೋಕ್ಲು ಬತ್ತು ಕುಲೊಂದೇರು ಮುಲ್ ಪೂರ ಬತ್ತು ಕುಲ್ಲೇರು ಸಾಕಾಗ ಪೂರ ಬತ್ತು ಕುಲ್ಲೇರು. ಸೊ ಓದಲೇರು ಅಂತೆ ಜನ ಪೂರ ಬತ್ತು ಕುಲೊಂದೇರು. ಬಾರಿ ಸ್ಪೀಡ್ ಬೈದೇರು ಮಕ್ಕಳು ಜೋಕ್ಲು. ಆಯ್ತಾ ಹಬ್ಬ ಆಯ್ತು ಓಲು. Excellent college. ದಾಟ ಹೋದಿರಾ? ಬೇರೆ ಅಮ್ಮ ತಿಂತೀನಿ. ಓಲ್ ಮಾರ ಓಲಿ ಓಲಿ ಅಂದು. Okay okay. ಆ ತೋಜ್ ಓಲುಲ್ಲ ಓಲುಲ್ಲ ತೋಜ್. ಹೆಲಿಕಾಪ್ಟರ್. ಓಂಡು ಅಲೆ ತೋಜ. ಅಲ್ಲ ಉಲ್ದಿ ಅಲ್ಲ ಉಲ್ದಿ. ಯಾರಿದೆ ಮಲ್ಪುರ ಒಬ್ಬ ಇರ್ಲಿ. ಕೊಂಚ ಕಾಲದ ಬಗ್ಗೆ. ಫೋನ್. ಆಶ್ರಮ ಎಂಗ್ ತುಂಬ ಬರಂತ ಇಡೀಗ ದಸರಾ ಟೈಮ್ 7 ದಿನ. ಅದು ಮಾಹಿತಿ ನೋಡಿಗೆ ಇದು ಗೊತ್ತಲ್ಲ ಮಾಹಿತಿ. ಆರ್ ಮನ್ಪೇರು ಪಾಪ. ಮೇರ್ ಮಾರ್ನಾಡ್ದ ಮಾಣಿಕ್ಯೇರ್ ಮೇರ್ ನತ್ತ ಬಗ್ಗೆ ಹಿಸ್ಟ್ರಿ ಮನ್ಪೇರು ಪಲ್ಲೆ. ಈ ಕಲ್ಲದ ಬಗ್ಗೆ ಹಿಸ್ಟ್ರಿ ಅಲ್ಲ. 22 ಕೂಲಿ ದೋಜ ಪಾವಚಿ ಪಲ್ಲೆ. ಮುಂತ ಮಾಹಿತಿ ಮಂಡ್ರೆ ನಾನು ಕೊಡಂಜದ ಬರುತ್ತೆ ಮಾಡಿದೆ ಮಾಡಿದೆ ಅದು ಇಲ್ಲ ಮಂಡ್ರೆ. ಎಂಗ್ಲೆಲ್ಲ ಐದಿನಿ ಮೇರ ತೀರ್ದಲ್ಲ. ತೇರು. ಜಂಟಿ ಜಂಟಿ ಇಡುಲ್ಲೇರು ಜಂಟಿ ಒಟ್ಟು. ಇರ್ಲಲ್ಪಾರೆ ಈಗಲೇ ಹಿಸ್ಟ್ರಿಯೇ ಗೊತ್ತಿದ್ದ. 6 1.5 ಕೆಜಿ ಕೊಚ್ಚಿದ್ ಬತ್ತು ನಿಮಗೆ. ಪಲ್ಲೆ ಅಪ್ಪ ಚಿಕ್ಕ ನೀರು ಬಲ್ಲೆ ಪಲ್ಲೆ ಈರ್ನ ಇಲ್ಲ ತೋಜಪಾಲಿ. ಅವ್ಲೆಂಗ್ಲ ತೋಜನ ಇಲ್ಲ. ಆ ಬಿಲ್ಡಿಂಗ್ ಅಲ್ಲ, ಬಿಲ್ಡಿಂಗ್ ನಮ್ಮನೆ. ನಮ್ಮನೆ ನಮ್ಮ ಅದು ಪೂರ ನಮ್ಮನೆ ಅವೇ. ಪೂರ ನಮ್ಮನೆ ಅವು ಅಮ್ಮೇರು. ಮಕ್ಕಳು ಮೊಬೈಲ್ ಒತ್ತರ ಅಂದೇ ಬೈದಿನ ಇಡೇ ಎರಡು ಜನ ಬೊಕ್ಕ ತಿಂಡ ದಿಕ್ಕೊಂಡು ಮೇರ್ ಪರ್ರೆ ಅಂದೆ ಬೈದಿನ ಇದು. ಮೊದಲು ನೀರು ವೇಸ್ಟ್ ಪರ. ಇಷ್ಟು ಏರಿಯಾಗ್ಲ ಗೊತ್ತಿದ್ದೆ ನತ್ತ ಬಗ್ಗಿಂದ. ಹಾ, ಪಲ್ಲೆ ಪಲ್ಲೆ. ಅಲ್ಲೇ. ಬೇರೆ ಮೊಬೈಲ್ ತಗೋತಿತ್ತು. ಅಂಚ ಸಮಸ್ಯೆ ಐದಿನ ಮಾಡ್ತಾರೆ. ರೆಡಿ ಆಗ್ತೀರಿ? 1 2 3 4 ರೀಲ್ಸ್ ಮಾಡ್ತಾರೆ, ಫುಲ್ ರೆಡಿ ಆಗುತ್ತೆ. ರಡ್ಡು ವರಿಂಡು. ರಡ್ಡು ವರಿಂಡು. ರಡ್ಡು ಜನ ಒಟ್ಟಿಗೆ ಬಂದು ಡೈರೆಕ್ಟ್. ಆವಾ. ಅಣ್ಣ ಉಂತಿ ರೆಡಿ ರೆಡಿ ರೌಂಡ್ ಬರ್ಬಾರ. ಅಣ್ಣ ರೆಡಿಯಾ? ಏ ತಾತಿ. Ready. Ready ready ready. Ready one. ಏ ಹೊತ್ತು. ಸೆಟ್. ನೋಡಿ. ಪೂರ ಆಂಡ್ ನಿಮ್ಸ ಅದು ಕಿದಳೋದಿಲ್ಲ. ಪೂರ ತಿಂದು ಆಂಡ್ ಸ್ನಾಕ್ಸ್ ಪೂರ ಆಂಡ್ ಕೂಡ ಮಿತ್ತು ಪೋದಿಲ್ಲ. ಪೋಯ್ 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 ಪೋಯ್. ಬಾಲೆ ಬಾಲೆ. ಭವ್ಯ. ಒಂದಿನ ಮಲ್ಲ ಮಗಾಲು ಮಲ್ಲ ಮಗಾಲು ಮಿಡ್ಲಿದ ಮಿಡ್ಲಿದ ಮಗಾಲು. ಅವು ಕೋಕನ ಮಗಲು. ಮೋಕೆದ ಮಗಾಲು ಒಂಚೂರು ಮೋಕೆ ಉಂಡು ಆಂಡಲ ಒಂಚೂರು ಬಾಲೆ. ಬಾರಿ ಬಾ ಒಂದು ಒಂದು ಎಲ್ಲೆ ತಿಂಡ್ರಂದೆ ಬೈತೀನಿ ಮುಖದಾಗ್ಲತ್ತು. ಗುರ್ತಾಜನ ಬಾಲೆ. ಮಗಲಿ. ಮಗಾಲೆ. ಅಡೆ ಬಿನಿಸ್ ಆಂಡ್. ಅಡೆ ಖಾಲಿ ಆಟ. ದೊಡ್ಡ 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 ಇದೆ ಕತ್ತಿ. ಇದೆ ಕತ್ತಿ. ಇದೆ ಕತ್ತಿ. ಪೋಯ್ ಪೋಯ್. ಇದೇ ಗಟ್ಟಿ ದೊಡ್ಡ ಹೊಡಿ. ಅಂಡ ಪೋಯಾ. ಅವಳು ಪೋದು ಕುಲೊಂದೇರು ಒಂತೆ ಜನ ಕುಲೊಂದೇರು ಪೋಯ್ ಬರೊಂದುಲ್ಲೇರು ಮಾತಾ ಬರೊಂದುಲ್ಲೇರು. ಸೆಲ್ಫಿ ಆಗುಂಡು, ಕೆಲ ಜನ ಸೆಲ್ಫಿ ಆಗುಂಡು. ಐಸ ಅಂದು ಬರ ಕುಲ್ಲರ ಗಡ್ಡೆ ಪ್ಲೇಸ್ ಅಲ್ಲಿ ರೀಚ್ ಆವೊಂದು ಬತ್ತ. ಎಂಕುಲು ರೀಚ್ ಆವೊಂದು ಬತ್ತ ಆಲ್ರೆಡಿ.